ಮಿದಾರ ಇನಿ ಎನ್ನದನಿ ಕೆಡ್ಡ ಬೇರಾವಡ್ ಕಸ್ಟಮರ್ ನಕ್ಲು ಬೆಂದಿನ ಪೂರ ಇಡೇಗೆ ಕಂತ ಪಾಡಾಡು ಹೆಂಗೆ ಸಂಬಳ ಅನ್ನೋದು ಜಾಸ್ತಿ ಮನ್ಪೇರು ಸುರುಕು ಕಸ್ಟಮರ್ ಬರಡಿಯಾ ಬೊಕ್ಕ ಸಂಬಳ ತೂಕ ಸರಿ ಒಂದೇ ಡೈಲಾಗ ಬಲೆ ಮೇಡಮ್ ದಾದೆ ಬಿಡಿದಕ್ಕೆ ಎಂಕ್ ಅರ್ಧ ಕಿಲೋ ಸೆಕ್ಕರೆ 1 ಕಿಲೋ ಟೊಮೆಟೊ ಬರ ಒಂದು ಚಪ್ಪಲ್ ಅಂಗಡಿ ಬಕ್ಕೆ ಎಂಗ ತೋಜೆ ಚಪ್ಪಲ್ ತೆತ್ತುನರೆ ಬೈದಿ ಮೇ ಮಾರೆ ಇದೆ ಉಂಟುಲೆ ಇದು ಅಡ್ಡೆ ಅಡ್ಡೆ ಮಾಡೆಲ್ ಇದರ ಕಾರಿಗೆ ಸೂಟ್ ಆಪ್ ಅಷ್ಟೇ ಅಷ್ಟೊಂದು ಅಡ್ಡೆ ಅಡ್ಡೆ ಉಂಟು ಇದೆ ಗೋಗೂಡವು ಇದೆ ಉಂಟುಲೆ ಇದರ ಕಾರ್ ಏತು ಬಿರಲು ಉಂಡೊಂದೇ ತೋಚ್ ಅಡ್ಡೆ ಉಂಡಿ ಬೊಚ್ಚೆ ಇದು ಗೋಗೂಡು ನೆಕ್ಸ್ಟ್ ಉಂಟುಲೆ ಓಹ್ ಉಂಟುಲೆ ಅಡ್ಡೆ ಕಾರ್ ಮಿತ್ತು ಹೋಗು ಹೌದುಲೆ ಬೊಚ್ಚೆ ಎಡ್ಡೆಜ್ ಒಂದಿನ ಕಾರು ಪಂತಿನ ಬಲಿಪರ ಮಾತಾಡ್ಡ ಮುಂದಿರೆಗೆ ಆಪುಚಿ ದೇ ಓ ಅಣ್ಣ ಎಂಕ್ ಲೇಟೆಸ್ಟ್ ಫ್ಯಾಷನ್ ದ ಕಾಸ್ಟ್ಲಿ ಬೋಡು ಚಪ್ಪಲ್ ಆತೇನಾ ಇರ್ಕುಲ್ಲೆ ಯಾಂತ ಸರಿ ಸರಿ ಅಕ್ಕ ಓ ಅಕ್ಕ ನೀ ಕೋಡೆ ಹೊಸ ಹೊಸ ಡಿಸೈನ್ ಬರ್ತಾನತೆ ಅವು ಕನ್ಲೆ ಕಾರು ಸೂಟ್ ಆಪ್ ಕುಡಿಂಜಿಗಲ್ಲೆ ಕೊಡ್ಸೆ ರೆಡ್ ಅದು ಸೇಮ್ ಅತಿ ಸೂಪರ್ ಇತ್ತೀರ್ನ ಕಾರಿಗೆ ಕಲೆ ಬರ್ತೇನೆ ಕಳೆಲೆಜ್ಜಿ ಕುಲೆಲೆಜ್ಜಿ ಸೈಜ್ ಎಲ್ಲೇ ಬೇತೆ ತೋಚ್ಪಲೆ ಬೊಚ್ಚೆ ಎಂಕ್ ಶೂ ಟೈಪ್ ತೋಚ್ಪಾಲೆ ಶೂ ಟೈಪ್ ಬೋಡ ಇತ್ತಕನ ಮೇಡಮ್ ಇದು ಆ ಟೈಪ್ ಬೋಡ ಅವು ಅನ್ನಲ್ಲ ಪನ್ನೆ ಎಂಕ್ ನಮ್ಮ ಫೇಮಸ್ ಉಂಡತಿಂದೆ ಅವು ಕೊರ್ಲೆ ಒಂದುವಾ ಸರ್ ಅಂಡ್ ಥ್ಯಾಂಕ್ ಯು ಬರ್ಪಾ